ಹಾಯ್ ಹಲೋ ನಮಸ್ಕಾರ. ನಮ್ಮ ಲೈಫ್ ಆಫ್ ತುಳುವಾಸ್ ಚಾನೆಲ್ಗೆ ಮಾತರಿಗೆಲ್ಲ ಸ್ವಾಗತ. ಈ ಬಂದ್ ಮಂತು ಅವಳ ಬಂದು ಸೊ ಎಂಕಲೇನಿ ಅನ್ಎಕ್ಸ್ಪೆಕ್ಟೆಡ್ ಅಂಚತ್ತು ಉಂಟು ಅಂತ ನಮಸ್ಕಾರ ಮಾತರಿಗೆಲ್ಲ ಅವು ಎಕ್ಕರ್ದ ಬೋರ್ಡ್ ಇಂದ ಮೇರೆ ಆನ್ ಪನ್ನೆ ಮತ್ತೆ ಪಕ್ಷಿ ಏನು ಕುಜರ್ ಮತ್ತೆ ನಮಸ್ಕಾರ ಮಾತರಿಗೆಲ್ಲ ನಮ್ಮ ಲೈಫ್ ಆಫ್ ತುಳುವಾಸ್ ಚಾನೆಲ್ಗೆ ಮಾತರಿಗೆಲ್ಲ ಕುಡೋರ ಸ್ವಾಗತ. ಏಕರ್ದಕ್ಕೆ ಲಂಚೂರು ತತ್ತುಂಡು ಫಸ್ಟ್ ಗಡಿ ಬಿರಿಯಾನಿ ಫಸ್ಟ್ ಚೂರು ತತ್ತುಂಡು ಇಂಟ್ರೊಡಕ್ಷನ್ ಅಂಚ ಕುಡೋರಿಗೆ ಸ್ಟಾರ್ಟ್ ಮಾಡ್ತೀನಿ. ಇನ್ನು ಮದುವೆ ಬಕ್ಕ ಫಾರ್ ದ ಫಸ್ಟ್ ಟೈಮ್ ಎಂಕಲ್ನ ಎನ್ನ ಹಸ್ಬೆಂಡ್ನ ರಿಲೇಷನ್ ಫಂಕ್ಷನ್ಗೆ ಬಂದ ಅಂಚ ಅದು ಕೂಡ ಹೊಸ ಎಕ್ಸ್ಪೀರಿಯನ್ಸ್ ಅಂಚ ಇನ್ನಿಕ್ಲೊಟ್ಟಿಗೆ ಶೇರ್ ಮಾಡ್ಕೋಗಪ್ಪ ಅನ್ನೋದು ಈಗ ಬ್ಲಾಗ್ ನಿಮಗೆ ಸ್ಟಾರ್ಟ್ ಮಾಡ್ಕೊಂದಿಲ್ಲ ಇತ್ತೆ ಈಗಲ ಬ್ರೈಡನ್ ಪಿದಡ್ ಪ್ಯಾರೆಂಟ್ನ ಕಾರ್ತಿ ರೆಡಿ ಆಗ್ತದೆ ಅಂಚ ಮೂರು ಪಿದಡ್ ಪೋಂದಿಲ್ಲ ಸೊ ತೂಕಾಲ ಇಂಚ ಪಿದಡ್ ಪಾವಲ್ ಅಂಚನೆ ಇಂಚ ನಾ ಫೈನಲ್ ಲುಕ್ ಬರ್ಬಿಡು ಬೊಕ್ಕ ಫಂಕ್ಷನ್ಸ್ ಮತ್ತೆ ಇಂಚ ಹಾಕೊಂಡು ಬಂದು ತೂಕ ಈಗಲ ಬಾಯ್ಸ್ ಮತ್ತು ಹುಷಾರೇಜ್ ಅಂದರೆ ಚೂರು ಪೋತುಂಡು ಸೊ ಒಂಥರ ಎನ್ನ ಸೊ ನಿಕ್ಲಿಗೆ ಒಂಥರ ಹಾಕೇನು ಕರ್ಕಶವಾದ ಆ್ಯಂಡ್ ಜಸ್ಟ್ ಬಂದ್ಬಿಡಿ ಒಂದೊಂದು ಇಲ್ಲದ ಬ್ಲಾಗ್ ನಿಂಗೆ ಸ್ಟಾರ್ಟ್ ಮಾಡ್ತಂದಿಲ್ಲ ನನ್ನ ಇಂಕಲ್ ಪಿದಾಡ್ದು ಪೂರ ಅವ್ರದ್ದು ಈ ಕ್ರೀಮ್ ಮತ್ತು ಕೈಟು ನನ್ನ ಬಾಡ್ದು ಪೂರ ಪಿದಾಡ್ದವಡು ಅಂಚ ಪನೊಂದು ಇತ್ತ ಸಮ ಒಂಥರ ಅದು ಪನೊಂದು ಏನಿದೆ ಬ್ಲಾಗ್ ನಿಂಗೆ ಸ್ಟಾರ್ಟ್ ಮಾಡ್ತಂದಿಲ್ಲ ಮಾತ್ರ ನಿಕ್ಲ ಮೊದಲೆಂಗಿದ ರೇಸ್ಗೆ ಬಲೆ ಪನೊಂದು ಇನ್ನಿತ ಪೊರ್ಲ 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 ಕಟ್ಟಿದ ಬ್ಲಾಗ್ ಸ್ಟಾರ್ಟ್ ಮಾಡ್ತಂದಿಲ್ಲ ಎಂಕಲ ಎನ್ನ ಮದ್ಮೈ ಬೊಕ್ಕ ಅದಕ್ಕೊಂದು ಫಸ್ಟ್ ಟೈಮ್ ನಮ್ಮ ಊರದೊಂದು ಮದುವೆದ ಫಂಕ್ಷನ್ ಬರೋದಿಲ್ಲ ಅಂಚೆನೆ ಒಂಜಿ ಮ್ಯಾರೇಜ್ದ ಫಂಕ್ಷನ್ ಫಸ್ಟ್ ಟೈಮ್ ಬರೋದಿಲ್ಲ ಅದೊಂಥರ ಖುಷಿ ಖುಷಿ ಆಗೋದುಂಟು. ಎನ್ನ ಹಸ್ಬೆಂಡ್ ಪಿದಾಡ್ದು ಮತ್ತು ಪಿದಾಡದ ರೆಡಿ ಆದ್ದೇರು ಸೊ ಎನ್ನ ಕ್ಲೋಸ್ ಕಸಿನ್ನ ಮ್ಯಾರೇಜ್ ಅಂಚ ಎಂಕಲ ಪಿದಾಡುವ ನಿಕ್ಕಿಲ್ಲ ಫಂಕ್ಷನ್ ಅಂತೂ ಪನೊಂದು ಮಾತಿರಿಗಿಲ್ಲ ಬೆಲ್ ಇನ್ನಿತ್ತ ಸ್ಪೆಷಾಲಿಟಿ ದಾದಪ್ಪ ಅಂಡದ್ದು ಎಂಕ್ಲ ಕಾರ್ತಿ ಮದಿಮಲಗ್ ಹೇರ್ ಸ್ಟೈಲ್ ಮಂತೊಂದುಲ್ಲ ಅಂಚ ಫೈನಲ್ ಲುಕ್ ಬಗ್ಗೆ ಎಂಕಲ್ ತೋಚ್ಪಾವ ಎಂಚ ಆತನ್ ಪಂದ್ ಇಂಡೆ ಮೂಲ್ ಮಾತ ರಿಲೇಷನ್ ದಕ್ಲಿಲ್ಲೇರು ಮೇರ್ ನಮ್ಮ ಸಬ್ಸ್ಕ್ರೈಬರ್ಗೆ ಅಂಚ ಅಂಚ ಅಂದವೇ ಎಂಕ್ಲೇನ್ ಮಾತಾಡ್ಲ ಕವರ್ ಅವಡು ಹಾಂ ಅಲ್ಲೇ ಮದಿಮಲ್ಲ ಅಕ್ಕಗೆ ಇದು ಕಾರ್ತಿ ಮಂಚಿನ ಹೇರ್ ಸ್ಟೈಲ್ ಸಿಂಪಲ್ ಅದು ಶೋಕ್ ಆತಂದೆ. ಓಕೆ ಎಂಕಲ್ನ ಇನ್ನಿತ ಬ್ರೈಟ್ ರೆಡಿ ಆಯರು ಸೊ ಮೇಕ್ ಓವರ್ ಕಾರ್ತಿ ಇಂದೆ ಎಂಕಲ್ ಅಮ್ಮ ಬಾರಿ ಜಿಗ್ಗಾತಿರು ಬಿದರ್ದು ಅಯ್ಯೋ ಹೆಂಗೆ ಕಟ್ಟೊಂತಿರತ್ತ ಇವತ್ತು ಇತ್ತೆ ನಮ್ಮ ತುಳುನಾಡದ ಮದಿಮಲು ಮದರಂಗಿದ ಬುರ್ತುಡು ಎಂಚಿನ ಮಾತೆಲ್ಲ ಬರಡೆ ഞാൻ ഈ പോലെ അമ്പർ
ಪೋಪುನಾತ ಎಲ್ಲೆಲ್ಲ ಒಂದೆತ್ತ ಮೆಹಂದಿದ ಕ್ಲಿಪ್ಪಿಂಗ್ಸ್ ಮಾತ್ರ ತೋದಿಪ್ಪರು ಅಂಚನೆ ಬೊಕ್ಕೊಂಜಿ ಖುಷಿತ ವಿಚಾರ ದಾದ ಪಂಡ ನಮ್ಮ ಮಸ್ತ್ ಸಬ್ಸ್ಕ್ರೈಬರ್ಸ್ ನಗರ ದಿಕ್ಕೇರು ಆಗಲ್ ಪನೊಂದುಲ್ಲೇರು ಎಂಕೆಲ್ಲ ವಿಡಿಯೋಸ್ ಮಾತ್ರ ತೂತ ಬಂದು ಸೊ ಖುಷಿ ಆಪುಂಡು ನೆಟ್ಟೆಲ್ಲ ಬರ್ತದೆ ನಮ್ಮ ಸಬ್ಸ್ಕ್ರೈಬರ್ಸ್ ಎಲ್ಲರೂ ಪನ್ನಾಗ ಬೊಕ್ಕೊಂಜಿ ದಾಪಂಡ ನೆಟ್ಟೆ ಮೆಹಂದಿ ಮಾತ್ರ ಬೇಗ ಕ್ಲೋಸ್ ಆಂಡು ಮುಗಿಂಡು ನನ್ನ ಬೇಗ ಜೊತೆದೆಲ್ಲ ಬೇಗ ನೆಟ್ಟೆಡ್ತಿದ್ದಾಡುಂಡು ಅಂಚ ಇಂಕಲ್ ನಾನು ಜಪ್ಪುನಿ ಬೊಕ್ಕೊಂಜಿ ದಾದ ಪಂಡ ಎನ್ನ ಹೇರ್ ಸ್ಟೈಲ್ ಮಾದನಿಗೆ ತೂದಿಪ್ಪರು నేను మందిని ఎన్న కజిన్ కావ్యశాలి అని పండు సో సులే సో యానల్లే కొంచెం ಫೋಟೋ ಕಡಪುಡ್ದಿತ್ತೆ ಇಂಕಿಂಚ ಬೋರ್ಡು ಬಂದು ಸೊ ಅಂಚನೆ ಮಂದಲ್ಲ ಅವಲ ಟೈಮ್ ಇತ್ತಿಜಿ ಒಂದು 10 ಮಿನಿಟ್ಸ್ ಗ್ಯಾಪ್ ಪೂರ ಏನನ್ನ ಹೇರ್ ಸ್ಟೈಲ್ ಮನ್ಪದು ಕಡಪುಡ್ದಲ್ಲ ಅಂಚ ಶೋಕ್ ಆಗ್ತೇನೆ ಫೈನಲ್ ಯಾನ್ ಫೋಟೋಸ್ ಪಾರ್ದಿತ್ತೆ ವಾಟ್ಸಪ್ ಆಲ್ರೆಡಿ ಸೊ ಮಸ್ತ್ ಕಮೆಂಟ್ಸ್ ಬೈದು ಶೋಕ್ ಉಂಡು ಔಟ್ಫಿಟ್ ಶೋಕ್ ಉಂಡು ಶೋಕಾತನ ಹೇರ್ ಸ್ಟೈಲ್ ಬಂದು ಇಂದರ್ ನಾ ಔಟ್ಫಿಟ್ ಕಂಪ್ಲೀಟ್ ತೂಲೆ ಇಂದರ್ ನಾ ಮ್ಯಾರೇಜ್ ಟೈಮ್ ಡಾರ್ ಸ್ಟಿಚ್ ಮನ್ ಪದೀತೀನಿ ಸೊ ಬ್ಯಾಂಗ್ಳೂರು 7 ಮಂತ್ಸ್ ಅಂಡ್ ಅಂಚನೆ ಇರ್ತದೆ ಎಂತ ಸ್ಟಿಚ್ ಮನ್ ಪದೀತ ಅಂಚನೆ ಇರ್ತದೆ ದೇಪಂಡ ಬ್ಯಾಂಗ್ಳೂರು ಫಂಕ್ಷನ್ ಕಡಿಮೆ ಐತೆ ಸೊ ಊರು ಬಂದಾಗ ಮಾತ್ರ ಪಾಡ್ರಾಪುನು ಅಂಚ ಅಂದು ಫಸ್ಟ್ ಟೈಮ್ ನಾನೊಂದು ಡ್ರೆಸ್ ಪಾಡ್ನಿ ಸೊ ಮಸ್ತ್ ಕಮೆಂಟ್ ಬೈದು ನೆಟ್ ಬಂದು ಮಾತ್ರ ಅದು ಕುರಾಕ್ ಫುಲ್ ಕುರಾನ್ ಕೆಲವು ವಿಡಿಯೋಸ್ ಮಾತ್ರ ಮಂತಲ್ ಕಾರ್ತಿ ಎಂಗೆಲ್ಲ ಅಂಚ ಪೂರ ಕುರಾನ್ ಅದೇ ಮಣ್ಣಡು ಅದೇ ನೀರೆಲ್ಲ ಟೂರ್ ಪೊರೆಲ್ರ ಮಂಡೆನ ಬತ್ತ ಒಂದಿಲ್ಲ ನಾಳೆಲ್ಲ ಲೆಫ್ಟ್ ಸೆಲ್ಫಿ ವಿಡಿಯೋ ಬಂತು ತಿರ್ಗವು ನೇ ವಿಡಿಯೋ ಬಂದಿನಿ ಮೋಲೆ ಯಾನ್ ಜೋರ್ ಪಾಸ್ತಿರಂದಿಲ್ಲ ನೆಟ್ಟೆ ಪದ್ಯ ಬಂದ ದೀತೇರು ಎನ್ನ ಇಂದು ಔಟ್ಫಿಟ್ ಸ್ಟಿಚ್ ಮಂದಿನಿ ಕೈಕೊಂಬಡು ಜಾಸ್ಮಿನ್ ಬಂದು ಟೈಲರ್ ದುಡ್ಡಿರದೆ ಅಕಲ್ ಸ್ಟಿಚ್ ಮಂದಿನಿ ಸೊ ಮಸ್ತ್ ಶೋಕ್ ಉಂಡು ನನ್ನ ಎಲ್ಲದ ತೂಕ ಇಂಚ ಔಟ್ಫಿಟ್ ಮಾತ್ರ ಎಲ್ಲೇ ಫುಲ್ ಎಂಕಲ್ಲ ಮದಿ ಮಲ್ಲಿ ಜಿಗ್ಗಾಯಿರ ಉಲ್ಲೇರು ಫಾರ್ ದ ಫಸ್ಟ್ ಟೈಮ್ ಆಫ್ಟರ್ ಮ್ಯಾರೇಜ್ ಮೇರು ಫಸ್ಟ್ ಟೈಮ್ ಒಂದು ವೆಡ್ಡಿಂಗ್ ಅಟೆಂಡ್ ಮಂತೊಂದುಲ್ಲೇರು ಸೊ ಐಕ್ ಫುಲ್ ಜಿಗ್ಗಾಯಿರ ಎಂಚ ಎಕ್ಸೈಟ್ ಆದುಲ್ಲರ ಸೊ ಎಲ್ಲದ ಔಟ್ಫಿಟ್ ಎಂಕಲ್ ತಿಕ್ಕ ಮಾತೆಲ್ಲ ಸೊ ಎಲ್ಲ ಎಗೇನ್ ಇಂದುವೆ ಲಾಗ್ ಕಂಟಿನ್ಯೂ ಆಂದುಂಡು ಮ್ಯಾರೇಜ್ ಡೇಟ್ ಸೊ ಮಾತ್ರೆಗ್ಲ ಎಲ್ಲ ತಿಕ್ಕಗ ಬಾಯ್ ಬಾಯ್ ಗುಡ್ ನೈಟ್ ಮಾತ್ರೆಗಲ್ಲ ನೆಂಗೆಲ್ಲ ಮೆಹಂದಿ ಮಾತ ಆಲ್ರೆಡಿ ಕೋಡೆನೆ ದೀದಾ ಅರ್ನ ವರ್ತಿನ ಮಾತ್ರ ದೀದಾ ಬಾಯ್ ಬಾಯ್ ಗುಡ್ ನೈಟ್ ಕುಲ್ದಿನೇ ಬಂಗ ಮನಸ್ಸುದೇ ನೆರ್ತಾನಿ ನಿಜಾರ್ದು ಲೋಷನ್ ಪಾಡೊಡಿತ್ತಂಡಾರ ಇಂದು ಮಾತೆರ್ನ ಮದಿ ಮದಿಲ್ಲ ಪ್ರಾಬ್ಲಮ್ ಮದಿ ಮಲೆ ಕಾರಂಗಿಲ್ಲ ದಿನ ಫಗ್ಗುಜಿ ಅವು ಲೂಸ್ ಇತ್ತಂಡ ಬೊಕ್ಕ ಲೂಸ್ ಆಗ ಎಸ್ ಟೆಲ್ ಮಿ ಅದೇ ಮಸ್ತ್ ತುಲೆ ಕಂಪ್ಲೀಟ್ ಔಟ್ಫಿಟ್ ತೋಜಪ್ಪವೇನು ಆರ
ಆಫ್ಟರ್ ಮ್ಯಾರೇಜ್ ಫಸ್ಟ್ ಮ್ಯಾರೇಜ್ ಪಿದಾಡೊಂದುಲ್ಲ ಸೇಮ್ ದಾರ ಸೀರೆ ಪಾರ್ದು ಪಿರ ತಿರುಗಲೆ ಕಂಪ್ಲೀಟ್ ಲುಕಿಂಗ್ ಪ್ರಿಟಿ ಒಡ್ಡುಂಗಿಲ್ಲ ಪಾಡೊಂದುಲ್ಲೇರು ನಮ್ಮ ತುಳುನಾಡು ಮಾತ ಮದುವೆದ ಇಲ್ಲಲ್ಲ ಒಂದೊಂಜಿ ಪ್ರಾಬ್ಲಮ್ ಎಪ್ಪುಂಡು ಎಪ್ಪಲ ಕಾರಂಗಿಲ್ಲ ಟೈಟ್ ಆಪುಂಡು ಎಂಕಲ ಮದುವೆ ಅಂಚನೆ ಆತನ ಸೇಮ್. ಹೇ ಮಿಸ್ಟರ್ ಸೇ ಹಾಯ್. ಲೇ ಕಾರ್ತಿ ಪಿರಪೊದೆ ಅಂದೆ ಮೋಲ್ ಪಿದಾರ್ದೆ ಅಂತಲೇ ಮದಿಮೆಗೆ ಸಿಂಪಲ್ ಆದ ಶೋಕ್ ಆದ ಪಿದಾರ್ದ ಶೋಕ್ ಆತನ ಅಂದೆ ಇಂದು ಫಸ್ಟ್ ಪಿದಾಡ್ನಾಗ ನಮ್ಮ ಇಲ್ಲದ ನೀರತ್ತಂದ ಪೇರ್ ಪಲ್ಪುನಿ ದಿಬ್ಬಣ ಪಿದಾಡರ ದುಂಬು ಕಟೀಲ್ಡ್ ದಾರೆ ಅಂಚನೆ ಕಿನ್ನಿ ಗೋಲ್ಡ್ ರಿಸೆಪ್ಷನ್ ಉಂಡು ನನ್ನ ತೂಕ ಎದೆತ ಕ್ಲಿಪ್ಪಿಂಗ್ಸ್ ಕಮೆಂಟ್ ಮನ್ಪುಲಿ ಮೇರ್ ಇನಿ ರೆಡಿ ಆಯ್ತು ನನಗೆ ಎಂಚ ಅಂದರೆ ಎಂಚ ತೋಜೊಂದುಲ್ಲೇರು ಫುಲ್ ಔಟ್ಫಿಟ್ ಅಂದ ಸಾರಿ ಔಟ್ಫಿಟ್. ಸೊ ಆಫ್ಟರ್ ಮ್ಯಾರೇಜ್ ಬೊಕ್ಕ ನಿಕುಲು ಈ ಸಾರಿನ ಈ ಲಾಗ್ ಫಸ್ಟ್ ಟೈಮ್ ತೊಂದಿಲ್ಲ ಮ್ಯಾರೇಜ್ ಸಾರಿ ನಿಕುಲು ಆತ ತೂಯರ್ ತಿಕ್ಕು ಜಿಮೆರೇನು. ಸೊ ನಿಕುಲ್ ಪಲ್ಲೆ ಎಂಚ ದಾರ ಸಾರಿಡ್ ಮದ್ಮೆ ಬೊಕ್ಕ ದಾರ ಸೀರೆನ್ ಫಸ್ಟ್ ವೇರ್ ಮಂತೊಂದುಲ್ಲ. ಸೊ ಮಸ್ಚನಕ್ ಎಂಜ ಮನ್ಪುನಿ ಇಂದು ದಾರ ಸೀರೆವನ್ನ ನಂಬರ್ನೆ ಪೂಜಿ ಗೊತ್ತಾಪುಜಿ ನಮ್ಮಲ್ಪ ಆಲ್ಮೋಸ್ಟ್ ಪಿಂಕ್ ಆರ್ ರೆಡ್ ಪಾಡೊಂದಪ್ಪರು ಎಂಕ್ಲೆಗೆ ಡಿಫ್ರೆಂಟ್ ಕಲರ್ ಬೋಟ್ ಬಂದು ಈ ಕಲರ್ ಚೂಸ್ ಮಂತ ಬೊಕ್ಕ ಪರ್ಸ್ನಲಿ ವಿಜಿಗೆ ಇಂಚ ಮಸ್ತ್ ಲೈಕ್ ರೆಡ್ ಮಾತರಿಗೆ ಆತಿ ಲೈಕ್ ಮನ್ಪುಜೇರು. ಸೊ ಅಂಚದ ಮೇರ್ನ ದಾರ ಸೀರೆ ಎಂಕಲ ಫ್ಯಾಮಿಲಿದು ಎಂಕಲ್ ಅನ್ಪಿನ ಫಸ್ಟ್ ಟೈಮ್ ಇಂಚ ಕಲರ್ ದೈರಿನ ಕ್ರೀಮ್ ಗೋಲ್ಡ್ಗೂ ಪರ್ಪಲ್ ಕಲರ್ ಒಂದು ಬಾರ್ಡರ್ ಬೈದನು ಪರ್ಪಲ್ ಕಲರ್ ಬ್ಲೌಸ್ ಬೈದನು. ಸೊ ರಿಚ್ ಕಲರ್. ಸೊ ತೂಕ ನಿಕ್ಲೆಗೆ ಆಯ್ನ ಆತು ಎಂಕ್ಲೆಟದ ಕ್ಲಿಪ್ಪಿಂಗ್ಸ್ ಮಾತ ಶೇರ್ ಮನ್ಪರೆ ಟ್ರೈ ಮನ್ಪ ತಪ್ಪಣ ಎಂಕ್ಲೆಗೆ ಬಸ ಇಜ್ಜಿ ಮುಟ್ಟು ಪೂರ ಟಯರ್ಡ್ ಆತು ಬಸ ಇಜ್ಜಿ ಅಂದು ನಮ್ಮ ಭಾಷೆ ಪನ್ಪೇರ್ ಬಸ ಇಜ್ಜಿ ಪನ್ಪೇರ್ ಎಂಕಲ್ ಪನ್ಪ ಬಾಚಿದು ಸೊಯ್ಯ ಇಜ್ಜಿ ಪನ್ಪನ ಬಸ ಇಜ್ಜಿ ಪನ್ಪೇರ್. ಸೊ ಮೇರ್ನ ಹಸ್ಬೆಂಡ್ ಫುಲ್ ಟೆನ್ಷನ್ ಇನ್ನು ಬೈ ಪಿದಾಡೊಂದಿಲ್ಲ ಮುಲ್ಪ ಮತ್ತೆ ಅರೇಂಜ್ಮೆಂಟ್ ಆದ ಪಿದಾಡ್ರ ಎಂಕಲು ಮನಸ್ಸಿಜ್ಜಿ ಮಸ್ತ್ ದಿನ ಆಯ್ ಬೊಕ್ಕ ಊರುಡು ಮಸ್ತ್ ದಿನ ಇದ್ದುದು ಪೋಂದಿಲ್ಲ. ಸೊ ಬೋರ್ ಅವನು ನಾನೆಲ್ಲ ತೂಕ ನಿಕ್ಲೆಗೆ ಎದುಕೊಂಡು ನಾ ಪೊರ್ಲು ಮತ್ತೆ ಪುಷ್ಪವ ಫಸ್ಟ್ ನಿಕ್ಲೆ ಬಲೆ ಇಂದು ಆಣ ಕಡೆ ತಕ್ಕಲು ಕರೆಕ್ಟ್ ಆಂಡ್ ಇಂದೇ ವಿಜ್ಜಿ ಬಾಂತೇನು ಅದು ಎಕ್ಸ್ಪೀರಿಯನ್ಸ್ ಗೇನ್. ಓಕೆ ಮದಿಮೆಯನ ಒಟ್ಟಿಗೆದ ಫೋಟೋಶೂಟ್ ಆಯ್ ಬೊಕ್ಕ ಎಂಕಲ್ನ 2 ಜನದ ಫೋಟೋಶೂಟ್ಲ ಮಂತೆರು ಹರಿಪ್ರಸಾದ್ ಪೆರಿಂಜೆ ಮೇರ್ ಫೋಟೋಗ್ರಾಫರ್ ಅದು ಬತ್ತಿತ್ತೇರು ಮೇರ್ ಏಲಾತ್ ವಿಜಿನ ಕಸಿನ್ ಬ್ರದರ್ ವ್ಲಾಗ್ಡ್ ಅರೆಡ ಪಾತಿರ್ಪರ ಆಯ್ ಜೆಂಕ್ಲೆಗ್ ಬಟ್ ಆರ ಫೋಟೋ ಕ್ಲಿಕ್ ಮನ್ಪುನಗ ನಿಕ್ಲರೆನ್ ಎಲ್ಲಿಲ ಕ್ಲಿಪ್ಪಿಂಗ್ಸ್ ಇಡ್ ತೂದಿಪ್ಪರ್. ಸೊ ಹರಿಪ್ರಸಾದ್ ಪೆರಿಂಜೆ ಮೇರೆಗ್ ಎಂಕಲ್ ಥ್ಯಾಂಕ್ಸ್ ಪನೊಂದುಲ್ಲ ದಾಯಪಂಡ ಎಂಕಲೆಲ್ಲ ಕೆಲವು ಫೋಟೋಸ್ ಶೂಟ್ ಮಂತದ ಎಂಕ್ಲೆಗ್ ಕೊಡ್ತೇರು. ಸೊ ಥ್ಯಾಂಕ್ ಯು ಹರಿಪ್ರಸಾದ್. ಇತ್ತ ನಮ್ಮ ಎದುಕೊನ ಪೊರ್ಲುತುಲೆ ಮದಿಮಲ್ನ ಪಾಲ್ದಾಕ್ಲೆ ಒಟ್ಟಿಗೆ ಒಂದು ಎದುಕೊನ ಒಂಜಿ ನೆಟ್ಟೆ ಉಂಡತೆ ನಮ್ಮ ತುಳುನಾಡು. ಸೊ ಆ ಪೊರ್ಲು ನಿಕ್ಲಿತ ತೂಲೆ
ಎಂಕಲ್ ಇತ್ತ ಸೆಕೆಂಡ್ ಟೈಮ್ ಎದುಕೊನರ್ ಇತ್ತನು ಪಂಡದು ಅಪ್ಪಾಗ ಎಂಕ್ಲೆನ್ನಲ್ಲ ಎತ್ತೇರು ಎಂಕಲ್ಲ ಉಂತಿಯಬೋದು ಬಟ್ ಒಂದು ಮದ್ಮೆ ಬುಕ್ಕದೊಂದು ಫಸ್ಟ್ ಎಕ್ಸ್ಪೀರಿಯನ್ಸ್ ಇಂಚೆ ಎದುಕೊನರ ಉಂತನು ಮಾತ್ರ ಬಟ್ ಖುಷಿ ಆಂಡು ಮಸ್ತ್ ಬಕ್ಕದಾದ ಅಂಚನೆ ಕೆಪ್ಪೆಡ್ ಮಾತ ಎಲ್ಲೂ ಮಾತ ಅಕ್ಕಲ್ ಪಾದಿನ ಮಾತ ಕುಂಕುಮ ಮಾತ ಅಂಚ ಇಂದು ಪೂರ ನಮ್ಮ ತುಳುನಾಡು ಮಾತ್ರ ತುಯ್ಯರ ತಿಕ್ಕು ಆದಿಪ್ಪೊಡು ದಪಣೆ ಅಂತೂತುಜಿ ನಮ್ಮ ತುಳುನಾಡದ ನಿಕ್ಲೆಗ್ ಗೊತ್ತುಂಡು ಸಂಸ್ಕೃತಿ ಎಂಚ ಪಂದ್ ಬೊಕ್ಕ ಅದು ಮತ್ತು ನಮ್ಮ ಫಸ್ಟ್ ಮದುವೆ ಹಿಡಿದು ನಮ್ಮ ಮತ್ತು ದೂರಡಂತೂ ಒಂದಿತ್ತ ಎಂಚ ಮನ್ಪೇರೊಂದು ಬಟ್ ಇನ್ನು ಅಕ್ಲಾದಲ್ಲಿ ಎತ್ತೇರ್ಬಾತು ಉಂತುಲೆ ಬಂದು ಅಂಚ ಅದೊಂದು ಎಂಕ್ಲ ಐಟೊಂಜಿ ಎಲ್ಲಿಯ ಪಾಲನು ಎಂಕ್ಲೆಗ್ಲ ತಿಕ್ಕಂಡು ಪನರ ಖುಷಿ ಆವೊಂದುಂಡು ಅಂಚ ಬೊಕ್ಕ ನಮ್ಮ ಸಬ್ಸ್ಕ್ರೈಬರ್ಸ್ ನಕ್ಲು ಮಾತ್ರ ಉಳ್ಳೇರಿಗೆ ನೆಟ್ಟೆ ಕೇನೊಂದಿಲ್ಲೇರು ವ್ಲಾಗರ್ಸ್ ಅಂತ ಬಂದು ಅಂಚ ಖುಷಿ ಆಪುಂಡು ಇನಿ ಅತಿಗೆನ ಫುಲ್ ಸ್ಯಾರಿ ಡ್ರಾಪಿಂಗ್ ಪ್ಲಸ್ ಅರ್ನ ಹೇರ್ ಸ್ಟೈಲ್ ಮೇಕಪ್ ದಾಲ ಮಂದಿಜರ ಅರ್ನ ನ್ಯಾಚುರಲ್ ಮಾತ ಆರೆ ಕಾಜಲ್ ಆ್ಯಂಡ್ ಲಿಪ್ಸ್ಟಿಕ್ ಮಾತ್ರ ಪಾಡ್ದಿರು ಬೊಕ್ಕ ಅರ್ನ ಹೇರ್ ಸ್ಟೈಲ್ ಆ್ಯಂಡ್ ಸ್ಯಾರಿ ಡ್ರಾಪಿಂಗ್ ವಿನೋದ ಹೆಗ್ಡೆ ಪಂದುಲ್ಲೆ ನೆಟನೆ ಬೇಣೋಡ್ದಾರೆ ಅಂಚ ಆರೆಂಕ್ ಮಂತೀನಿ ಎಂಕ್ಲೆಗೊಂದು ಕಂಡನಿಲ್ ಹೊಸ ಏರಿಯಾ ಇನ್ನಿಡ್ದವರ ಗೊತ್ತಿಜ್ಜಿ ನೆಟೆ ಏರ್ ಪಾರ್ಲರ್ ದಕ್ಲುಲ್ಲೇರ್ದಾದಂದು ಅಂಚ ಎಂಕ್ಲ ಫ್ರೆಂಡ್ ಯುವವಾಹಿಂದ ನಾನು ಆಲ್ರೆಡಿ ಪನೊಂದಿಪ್ಪಲೇನು ಶ್ವೇತಾ ಆರೆಂಕ್ ಸಜೆಸ್ಟ್ ಮಂತೀರು ಪಾರ್ಲರ್ದಾರೇನು ಅಂಚ ಆರು ಬರ್ತದೆ ಪಾಪ ಪುಲ್ಯ ಕಾಂಡ ಬರ್ತದೆ ಎಂಕ್ ಹೇರ್ ಸ್ಟೈಲ್ ಅಂಚನೆ ಸಾರಿ ಡ್ರಾಪಿಂಗ್ ಮಂತ್ ಪೋತಿರು ಫೈನಲಿ ಎಂಕ್ ಮಸ್ತ್ ಖುಷಿ ಆಂಡ್ ಆ್ಯಕ್ಚುಲಿ ಅನರ್ನ ಹೇರ್ ಸ್ಟೈಲ್ ಮನ್ಪುನೆತ್ತ ಮತ್ತು ಕ್ಲಿಪ್ಪಿಂಗ್ ದೆಪ್ಪೊಡಿತ್ತುಂಡು ಬಟ್ ದಾದನ ಕನ್ಫ್ಯೂಷನ್ಸ್ ಬಿಸಿ ಅಂಚ ಅಂಡ್ ಯಾನ್ ಒರ್ತಿ ಎಪ್ಪಿದಣ್ಣಗ ಆಲು ಪಿದಡರ ಪಾರ ಅಂಚ ಅಂಡ್ ಎಂಕ್ಲ ವೀಡಿಯೋ ಮನ್ಪರೆಲ್ಲ ಇತ್ತಿಜೀರು ಆ್ಯಕ್ಚುಲಿ ಅನರ್ನ ವೀಡಿಯೋಸ್ ಮನ್ಪೊಡಿತ್ತುಂಡು ಬಟ್ ಸಾರಿ ಎಂಕ ವೀಡಿಯೋಸ್ ಮನ್ಪರ ಆಯ್ಜಿ ಅಂಚ ಮುಲ್ಪ ನಿಯರೆಸ್ಟ್ ಲೊಕೇಶನ್ ದಕ್ಕಲು ಅರೇನ್ ಎಂಕಲು ಸಜೆಸ್ಟ್ ಮನ್ಪೊಡು ಆಯ್ಪಂಡ ರೆಡ್ಡೆ ಮನ್ಪೆರ್ ಬೊಕ ಫ್ರೆಂಡ್ಲಿ ಉಲ್ಲೆರ್ ನಿಕ್ಲೆಗ್ ಎಂಚ ಬೋಡು ಓಡಾಪುಂದಾದೆ ನಮ್ಮ ಇಷ್ಟ ಮಂತಿಲಕ ಹೇರ್ ಸ್ಟೈಲ್ ಮನ್ಪೊಡು ಬೊಕ್ಕ ಒಂಥರ ನಮಕ್ ಖುಷಿ ಆವಡು ಆ ಟೈಪ್ ನಮಕ್ ಪತ್ತೋಡು ಅಂಚಾರ್ಕ್ ಏನೊಂದಿತ್ತೇರು ಒಂದು ಶೋ ಕಂಡ ಓಕೆನಾ ಇಂಚಾಂಡ ಅಂದ್ ಕಾರ್ತಿಡಲಕ್ಕೆ ಏನೊಂದಿತ್ತೇರು ಓಕೆ ಅತಾಲಿಗಿಂದು ಅಂಚ ಮಸ್ತ್ ಫ್ರೆಂಡ್ಲಿ ಉಲ್ಲೇರು ಸೊ ಎಂಕ್ಲರ್ನ ಇನ್ಸ್ಟಾ ಐಡಿ ಅಂಚನೆ ಅರ್ನ ಕಾಂಟ್ಯಾಕ್ಟ್ ಡೀಟೇಲ್ಸ್ ಇತ್ತಂಡ ಎಂಕ್ಲ ಶೇರ್ ಮನ್ಪ ಡಿಸ್ಕ್ರಿಪ್ಷನ್ ಬಾಕ್ಸ್ ಪಾಡ್ವೆ ಸೊ ನಿಖಿಲ್ ಅರೇನ್ ಕಾಂಟ್ಯಾಕ್ಟ್ ಮನ್ಪಲೆ ನೆಟ್ ದ ನಿಯರೆಸ್ಟ್ ಬ್ರೈಡಲ್ ಪ್ರೊಫೆಷನಲ್ ಮೇಕಪ್ ಆರ್ಟಿಸ್ಟ್ ಸೊ ಬ್ರೈಡಲ್ ಮಾತ ಮನ್ಪಿರು ಸೊ ವರನ ಹೇರ್ ಸ್ಟೈಲ್ ತೂಲೆ ರೋಸ್ ಮಾತಾರೆ ಕೊಡ್ತೀನಿ ಆರೆ ಮೆರೆಗೆ ಕೊಡ್ದು ಓದ್ತೀರು ಸೊ ಫುಲ್ ಸ್ಯಾರಿ ಡ್ರಾಪಿಂಗ್ ಮತ್ತು ನೀಟ್ ಮಂದಿರ ಮಸ್ತ್ ಶೋಕ್ ಆತನ್ ಫೈನಲಿ ಮೆರೆಗೆ ಖುಷಿ ಆತನ್ ಅರವಲೆ ವಿಜಿ ಪಲ್ಲೆ ಇರ್ನ ಕ್ಲೋಸ್ ಕಸಿನ್ಗೆ ಮ್ಯಾರೇಜ್ ಆವಂದಿಲ್ಲೇರು ಎಂಚ ಫೀಲ್ ಆವಂದುಂಡು ಎಕ್ಸೈಟೆಡಾ ಎಂಕಲ್ನ ಪರವಾದರೆಗೆ ಎಂಕಲ್ ವಿಶ್ ಮಂತೊಂದಿಲ್ಲ ನನ್ನದ ದುಂಬುದ ಜೀವನ ಆಕಲ್ನ ಪೊರ್ಲುಡೆ ನಡಪಡು ಬಂದು ಆ್ಯಕ್ಚುಲಿ ರೆಡ್ ಜನ ರಕ್ಷಿತಾ ಆ್ಯಂಡ್ ರೋಹಿತ್ ರೆಡ್ ಜನ ಮದ್ದಿಮೆ ಸೊ ವಿಜಯ್ ದಿನಕ್ಕೆ ದುಂಬ ಇದ್ದಾರೆ ಈರೊಂಚೂರು ಖುಷಿ ಫುಲ್ ಬೇಜಾಡಿದೆ ಅರೆ ಗಂಚ ಅವು ಪೋಪುನ ಬೇಜಾರು ಇತ್ತು ಈ ಮೂಮೆಂಟ್ ಎಂಜಾಯ್ ಮನ್ಪುಲಿ ಪೋಪಿನ ಬೊಕ್ಕ ತೂಕ ಸೊ ಎಂಕಲ್ನ ಫುಲ್ ಮದಿಮೇರೆ ಅಂತೂಲೆ ಔಟ್ಫಿಟ್ ತಜಪವ ಸೊ ಜಿಗ್ಗಾತೇರು ಕಸಿನ್ನ ಮ್ಯಾರೇಜ್ಗೆ ಸೊ ಎಂಕುಲ್ ಅವಲ್ಪಿದಡ್ನ ಗಡಿ ಬಿಡಿಟ್ಟು ಎಂಗ್ಲೆಗ ಮರತೆ ಪೋಯ್ನೆ ಆ ಡ್ರೆಸ್ ಉಂಡು ಒಂದು ಸೊ ಫೈನಲ್ ಅರಿಂದು ಪಾಡ್ದು ಜಿಗ್ಗಾತೇರು ಇರ್ನ ಬಡಿಯೋದು ಎಂಚ ಪಿತಾಡ್ತೇರು ಸೂಪರ್ ಖುಷಿಯಾ ಹಾಂ ಇಷ್ಟ ಅಣ್ಣ ಮುಗಿ ಸೆಕೆಂಡ್ ರೆಡಿ ಆಗ್ಬೋದು ವೇದಿಕೆಗೆ ಪರಿಪೂರ್ಣವಾದ ಚಿತ್ರದಲ್ಲಿ ರೋಹಿತ್ ಸೌಪಾಲಿಪತಿ ಸುಮಿತಾ
ಅಂಜನೆ ಚಿರಂಜೀವಿ ಕೃಷ್ಣ ಚಿರಂಜೀವಿ ಸೌಭಾಗ್ಯ ಬಂದಿದೆ ರಕ್ಷಿತಾ ಮಗಳು ವೇದಿಕೆ ಮೇಲೆ ಫಸ್ಟ್ ಆಫ್ ಆಲ್ ಅದನ್ನ ಸೇರಿದೆ ಕಂಗ್ರಾಟ್ಸ್ ಅಂದ್ರೆ ಹ್ಯಾಪಿ ಮ್ಯಾರೇಜ್ ಲೈಫ್ ಹ್ಯಾಪಿ ಮ್ಯಾರೇಜ್ ಲೈಫ್. ಥ್ಯಾಂಕ್ಸ್ ಅಜ್ಜನಿ ಅರ್ಥ ಪನ್ನಾಲ ಸಂಸ್ಥೆ ಬರ್ಪಣ ಅಜ್ಜನಿ ಪನ್ನಾಲ ಅಜ್ಜನಿ ನಮ್ಮ ಕೋಡಮುತ್ತಾಲ ಅರ್ಥ ಸಂಸ್ಥೆ ಮತ್ತ ನಿಂದಿರಬೇಕ ನಮ್ಮ ನಿಂದಿರ ತೊಂದರೆ ಕಾಪಾಂದೆ ಅಜ್ಜನಿ ಕಟ್ನ ಕರೆ ಮಾಡಿ ಒಪ್ಪಂದ ಕೊಟ್ಟು ಇತ್ತ ಉತ್ತಮ ಗಾತ ಕಾರ್ಯಗಳ ಕೊಂಡು ಅಜ್ಜನಿ ದಾರ ತೊಂದರೆ ಕಾಪಾಂದೆ ನಮ್ಮ ದೇವರೆಲ್ಲ ಮಾನವ ದೇವರ ನಮ್ಮ ಕೊಡವಂದ ಅಲ್ಲ ಕುಟುಂಬ ದೇವರ ಮಕ್ಕಳ ಕುಟುಂಬ ದೇವರೆಲ್ಲ ಮಾತ ಒಂದಿನ ಮತ್ತೆ ಹಿಂದಿನ ಮಾತು ಅಜ್ಜನಿ ಪನ್ನಾಣ ನಿಕ್ಲಿಗೂ ಒಟ್ಟಿ ನಿಕ್ಲ ಬೆಲ್ಲ ಕೊಟ್ಟು ಮತ್ತು ಪ್ರಾರ್ಥನೆ ಕಡೆಕಾದ ಎಂಕುಲು ಕ್ಯಾಪ್ಚರ್ ಮಂದಿನ ಕೆಲವು ಫೋಟೋಸ್ನ ನಿಕ್ಲೆಗ್ ಎಂಕಲ್ ಶೇರ್ ಮಂತದ. ಸೊ ನಿಕ್ಲೆಗ್ ಇನ್ನಿತ್ತ ವ್ಲಾಗ್ ಇಷ್ಟ ಆದಿತ್ತಂಡ ಲೈಕ್ ಮನ್ಪಲೆ ಕಮೆಂಟ್ ಮನ್ಪಲೆ ಶೇರ್ ಮನ್ಪಲೆ ಅಂಚನೆ ನಮ್ಮ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆತ ಜರ ಸಬ್ಸ್ಕ್ರೈಬ್ ಆಲೆ ಪನೊಂದು ಇನ್ನಿತ್ತ ವ್ಲಾಗ್ ನೀಡೆ ಮುಗಿತೊಂದಿಲ್ಲ ಮಾಚರಿಗಿಲ್ಲ ಬಾಯ್.